ಟೀಮ್ ಪರಶುರಾಮ ಅಕೇರಿದ 2 ನಿಮಿಷ. ಅಕೇರಿದ 2 ನಿಮಿಷ. ಟೀಮ್ ಪರಶುರಾಮ ನಿಖಲ್ನ 20 ನಿಮಿಷದ ಪ್ರದರ್ಶನದ ಸಮಯ ಮುಗಿದಂಡೆ ನನ್ನದೊಂಬಗು ಪರ್ಬದ ಪಿಲಿ ಜಪವನಂಚಿತ್ತಿನ ಪಡ್ತು ಪರ್ಬದ ಪಿಲಿ ಜಪವನಂಚಿತ್ತಿನ ಪಡ್ತು ತೀರ್ಪುಗಾರನ ಗಮನಗೆ ಟೀಮ್ ಪರಶುರಾಮ ಪರ್ಬದ ಪಿಲಿ ಇತ್ತೆ ಜಪ ಒಂದುಲೆರು ನಿಖಲ್ನ ಸಮಯ ಇತ್ತೆ ಆರಂಭ.
ಟೀಮ್ ಪರಶುರಾಮ ಪರ್ಬದ ಪಿಲಿಕ್ ಬರಡೊಂಜಿ ಜೋರೈನ ಅಂಚೆತ್ತಿನ ಕೈತಾಟಿದ ಗೌರವ ನನದುಂಬಗು ಟೀಮ್ ಪರಶುರಾಮ 1 ನಿಮಿಷದ ಅವಕಾಶ ಕಪ್ಪು ಪಿಲಿನ ಜಪ್ಪವನ್ ಅಂಚಿತ್ತಿನ ಪೊರ್ತು ಕಪ್ಪು ಪಿಲಿ ತಯಾರಾದುಲ್ಲರತೆ ಟೀಮ್ ಪರಶುರಾಮ ಕಪ್ಪು ಪಿಲಿತ ನಿಖಲ್ನ ಸಮಯ ಇತ್ತೆ ಆರಂಭ. ಒಂದು ನಿಮಿಷದ ಸಮಯಾವಕಾಶ ಮುಗಿದಿದೆ. ಪಿಲಿ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಅರ್ಪಣೆ ಮಲ್ಪುಂಚಿನ ಪಿಲಿ ಪರ್ಬ 2024 ಸುರುತ್ತ ಪ್ರದರ್ಶನ ಮತ್ತು ಹೊರ ಸೇರಿದ ಮಾತು ಬಿನ್ನಿರ್ಲ ಜೋರಾಯಿನ ಚಪ್ಪಾಳೆని ಕೊಡು ಪನ್ನೊಂದಕ್ಕೇನೊಂದಿಲ್ಲ. ಟೀಮ್ ಪರಶುರಾಮ ಕುಡ್ಲ ಈ ಪಿಲಿತ ಸ್ಪರ್ಧಾಕೂಟದ ಸುರೂತ ತಂಡ ಈ ವೇದಿಕೆದ ಮೆತ್ತೊಂಡು ಪರಶುರಾಮ ಸೃಷ್ಟಿದ ತುಳುನಾಡದ ಮನ್ನಡ ನಡಪನೊಚ್ಚಿನ ಬಾರಿ ಪುರ್ಲುದ ತುಳುನಾಡದ ಸಂಸ್ಕೃತಿಯಿಂದ ಎರ್ತು ಪತ್ತನೊಚ್ಚಿನ ಈ ವೇದಿಕೆದ ಸುರೂತ ತಂಡಗೆ ನಿಗುಲು ಏತ್ತು ಜೋರುಡು ತಾಟಿ ಬೊಟ್ಟುವರ ಅವು ಯಾಕ್ಲೆ ಕೊಂಚ ಇನಾಮಿತ್ತಿಲ್ಲ ಕಂಚಾದ ಪ್ರತಿ ಪಿಲಿತ ತಂಡಗಳ ಜೋರದ ಕೈ ತಾಟಿ ಬರಡು ಅಂಚನೆ ಬಾರಿ ಖುಷಿತ ವಿಚಾರ ಇನಿ ಖಾಲಿ ತುಳುನಾಡದ ಕುಲು ಮಾತ್ರ ಬೊಂಬೈ ಹಿಡಿದು ಮಸ್ತ್ ಬಿನ್ನಿರ್ಬೈದರು ಮುಂಬೈ ಸೆ ಆಯ್